ಒಂಜಿ ಪಾತ್ರೆ ಕೇಳಿದ್ದೇನೆ ದುಡಿ ದುಣ್ಣ ಮಹಾರಾಯ ದುಡಿ ದೊಣ್ಣ ಮಹಾರಾಯ ದೊಣ್ಣೆ ನಿಕ್ಕನಾಲ್ ಬುಡೋಡು ದುಡಿ ದುಣ್ಣ ಮಹಾರಾಯ ನಮ್ಮ ಏಪಲ ಸೋಮಾರಿಲ ಅವರ ಬಲ್ಲಿ ಅಂಗಾರ ಅವಡ ದಾದ ಬನ್ನಿ ಸೋಮಾರ ಸೋಮಾರ ಬನ್ನಿ ಅತ್ತೆ ನಮ್ಮ ಸೋಮಾರಿಲ ಅವರ ಬಲ್ಲಿ ಏಪಲ ಬೆಂದದ್ದು ತಿನ್ನೋಡು ನಮ್ಮ ಓ ಬೆಂದಿರಡ ತಿನ್ನೋಡ ನಮ್ಮ ಲಿಟಲ್ ಫ್ಯಾನ್ಸ್ ಇದ್ದಾರೆ ಎಲ್ಲ ಇಲ್ಲಿ ಆಟೋ ತೀಯಾರಾ ಪತ್ತು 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 Sunday stands up for vlogs. Hi guys, welcome back to Sunday Stands Up YouTube channel. ಇನಿ ಎಂಕಲ್ ಯಕ್ಷಗಾನ ಪ್ರೋಗ್ರಾಮ್ ಪೋವೊಂದುಲ್ಲ ಅಡ್ಡೆರಡು ಯಕ್ಷಗಾನ ಅಂಚ ಮೊರಡೊಂಜಿ ಯಕ್ಷಗಾನದ ವ್ಲಾಗ್ ತೈಪಾದಿತ್ತೆ ಇನಿ ಅಡ್ಡೆರಡು ಪ್ರೋಗ್ರಾಮ್ ಅಂಚ ಅಡೆ ಪೋವೊಂದುಲ್ಲೆ ವೇಷದ ಬೊಕ್ಕ ಮುರಣಿ ಹೂ ಮಾತ ಪಂಡ್ರೆ ಅದು ಯಾವ ವಿಷಯ ಮಾತ ಕವರ್ ಮಲ್ಪೆರೆ ಆಪುನ ತೂಪೆ ಟ್ರೈ ಮನ್ಪುವೆ ಕಬ ಪೋಯದ ಜೈ ಬೈಕ್ ಕುಲ್ದುಂಡು ನನ ಬೈಕ್ ಪಿದಾಡ್ನು ಇಂದೆನ್ನ ಇದನ್ನ ಬೆಸ್ಟ್ ಫ್ರೆಂಡ್ ಇನ್ ಬೈಕ್ ಮಾತ ಕೊಡಿ ಪೋನಾಗಲ್ಲ ಎನ್ನೊಟ್ಟಿಗೆ ಕೆಲವು ಕೊಟ್ಟು ಆಕ್ಸಿಡೆಂಟ್ ಆನಾಗ ಒರಿಪ್ಪಾದಂಡೆ ನಾನು. ಸೊ ಇದರ ನಿಕ್ಲೆಗ್ ಒಂಜಿ stand up comedian miss ಆತು ಇತ್ತು ಹೊರ್ತು. ಸೊ ಅಡ್ಡ್ಯಾರ್ಗ್ ಮಾತೆಲ್ಲ ಹೆಲ್ಮೆಟ್ ಪಾಡ್ದೆ ಪೋಲೆ, ಹೆಲ್ಮೆಟ್ ಪಾಡಂದೆ ಪೋಯಿ. ಮಕ್ಕಳು ಬ್ಯಾಟಿಂಗ್ ಶುರು ಮಾಡ್ತಿದ್ದಾರೆ. ಇಲ್ಲಿ ಚಾ ಬರ್ಕಂದು ಬಂದಾಗ ಮೂಲ ಮೇಳದ ಯಜಮಾನ್ರೆಲ್ಲ ಬೊಕ್ಕ ಕೃಷ್ಣರಾಯ ಅನುಕೂಲ ಒಂದು ಬರೋದಿತ್ತು ಮೆಲ್ಲ ಉಲಾಯ್ಗಳೊಂದು ಏಪಲ ಪಿದಾಯ್ಗುಳ್ಳಿ ಬರ್ತದೆ. ಅವು ಜಾಗೆಚ್ಚು ಅರ್ಧಲ್ಲ ಬತ್ತಿಗುಳ್ಳೆ ತಿನ್ಬಿಟ್ಟು. ಎಂಗ್ಲೆಗಳ ಅರ್ಜೆಂಟ್ ಉಂಟು ಆಸೆಗಾರನ ತೊಳೆದುಕೊಂಡಂತ ಮುಂಜಿ ಎಂಗ್ಲ ಎಂಕೆಲ ಎಂಕುಲಾಂಡ ಸೀದಾ ಕ್ರಮಟ್ಟು ಕೊಡತ್ತೆ. ಇನ್ನು ನೆಟ್ಟುಂಡು ಬಾಬಾಜಿ ಬಾಬಾಜಿ ಏರಗಂಡಲ್ ಬಾಬಾಜಿ ತಿಂದಿಲ್ಲ ಶಿವಪ್ರಸಾದ್ ಬಾಬಾಜಿ ಆಗ್ತದೆ ಆಲ್ಮೋಸ್ಟ್ ಮಾಟ ಫುಡ್ ಐಟಮ್ ರೆಡ್ ಉಂಟು ಯಾನೇ ಆ್ಯಪಲ್ ಇಡೀ ಬರ್ತೀನಿ ನಿಮ್ಮ ಹತ್ರ ಫುಲ್ ರಶ್. ಶನಿವಾರ. ಆಟದಡೆ ಕೈತಲ ಆಟ. ಚೌಕಿದಾರ ಇದು ಮಣಿ ಅಂತ ಚೌಕಿ ಕೆಲಸ ಮಾಡುವರು. ಇಲ್ಲಿ ಇವರದ್ದು ಮೀಟಿಂಗ್ ಆಗ್ತಾ ಉಂಟು. ಬನ್ನಿ ನೋಡಿ, ಅವರಲ್ಲಿ ಪಾವ್ ಭಾಜಿ ತಿಂದು ಇಲ್ಲಿ ಬಂದು ಇವರನ್ನು ನೋಡಿರ್ಬೋದು. ಆಗ ಹೋಟೆಲಲ್ಲಿ ಪಾವ್ ಭಾಜಿ ತಿಂತ ಇದ್ದದ್ದು ಇವರೇ. ಇವರು ನಾರಾಯಣ ರೈ ಅಂತ ನಮ್ಮ ಮೇಳದ ಭಟ್ರು, ದೇವರಿಗೆ ಅಲಂಕಾರ ಮಾಡ್ತಾ ಇದ್ದಾರೆ. ಇನ್ನು ಸ್ವಲ್ಪ ಹೊತ್ತುಂಟು. ಇವತ್ತು ಸುರುವಿಗೆ ಸಂಗೀತ ಮಾಡ್ಲಿಕ್ಕೆ ಉಂಟು. ನಿಕ್ಕಲ ಹೆಂಚಿನ ಗುಟ್ಟಿಯ ಗುಟ್ಟು ಗುಟ್ಟು ಎಕಾಡು ಶುರುವಾದ ನಿಕಲ ದಾದ ಸೀರಿಯಸ್ ಅದಕ್ಕಲ್ಲ. ನೀವು ಸೀರಿಯಸ್ ಅಲ್ವಾ? ನಾನಿಲ್ಲ, ನಾನು ಆಚೀಚೆಗಿಲ್ಲ. ನೋಡಿ, ಇದು ನನ್ನ ಪೆಟ್ಟಿಗೆ, ನನ್ನ ಪೆಟ್ಟಿಗೆ ಯಾವುದು ಕೊರವಂಜಿ. ಒಮ್ಮೆ ಕೂತ್ಕೊಳ್ಳಿ. ನಾವು ನಾವು ಸೀರಿಯಸ್, ನಾವು ಸೀರಿಯಸ್ ಮಾಡೋದು ಬಿಟ್ಟಿದೆ. ಮಲ್ಲ ಸತ್ಯಭಾಮೆ ಮಾಡಿದ್ದು ಅಲ್ಲ ನೀವು. ಇಲ್ಲ ಇಲ್ಲ ಇಲ್ಲ, ಸೀರೆ ಕೆಲಸ ಮಗಲ್ ದಾದೆ ಜೋಕಲ್ ಆಟ ನಮ್ಮ ಆಟ ಶುರು ಆದ ಪೊರ್ತುಗನಾಗ ಬರ್ತದೆ ಸತ್ಯಭಾಮೆ ಅಂತ. ಸತ್ಯಭಾಮೆ ಅನ್ಬೇಕು ಅವ್ರು ಬೈದ್ದೀರಿ ಪಣದಿಲ್ಲೇರಿ ಮೇರೆ ರವಿ ಎಣ್ಣೆ ಬರ್ತದೆ ಒತ್ತಾಯ ಒಂಜಿ ಮರ್ಯಾದೆ. ನೋಡಿ ಮೇಳದ ರಂಗಸ್ಥಳ. ನೀವು ಮಕ್ಕಳೆಲ್ಲ ಆಟ ನೋಡ್ಲಿಕ್ಕೆ ಬಂದದ್ದ? ಜೋರು ಮಾತಾಡಿ, ಹೆದರಿಕೆ ಆಗ್ತದೆ. ಕೊಡಿ ಆಟ ತಯಾರಾಗ್ತೀನಿ. ಆಟ ಅಪ್ಪು ಅಪ್ಪು ಓ ಆಟ ಆಟ ಉಂಡು ಮಂಡ್ಯಾರ ಆಟ ತೂತಾರೆ ದುಮ್ಮು ತೂತಾರೆ ತೂತಾರೆ ಬೇಟೆ ಆಟ ಬೇಟೆ ಆಟ ತೂತಾರ ಬೇಟೆ ತೂತಾರ ಇನ್ನು ಆಟ ಶುರು ತುಪ್ಪಿನ ಅಂಚೆ ಬೇಗ ಏಪು ಶಾಲೆ ಬೋಯ್ರ ಮಕ್ಕಳು ಬಂತು ಶಾಲೆ ಹೋಗ್ತಾರೆ. ಎಕ್ಕಡೆ ಹೋಗಿ ಕಾಂಡ ಹೋಗ್ಬೇಕು ಮೂಲ ಆಟ ಆದ ಕಾಂಡ ಹೋಗ್ತೀನಿ ಶಾಲೆಗೆ. ನಂಬರ್ ಬಾಯ್ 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 ಸಿಯೋ. ಪ್ರಕಾಶ್ ಅಣ್ಣ ಇದ್ದಾರೆ, ಪ್ರಕಾಶ್ ವಿಟ್ಲ. ಇವರು ಯುವ ಕಲಾವಿದರು. ಪವನ್ ರಾಜ್, ಪವನ್ ರಾಜ್ ಯುವ ಮೊದಲೆಗಾರ, ಚೆಂಡೆಗಾರ. ಒಳ್ಳೆ ಭವಿಷ್ಯ ಉಂಟು ಇವರಿಗೆ. ಒಂದು ಇನ್ನು ಸ್ವಲ್ಪ ವರ್ಷ ಕಳೆದ ಮೇಲೆ ಎಲ್ಲಿಯಾದರೂ ದೊಡ್ಡ ರಂಗಸ್ಥಳದಲ್ಲಿ ನೋಡ್ತೇವೆ ನಾವು. ನಮ್ಮನ್ನು ನೆನಪಿರ್ತದ ಇವರದ್ದು ಗೊತ್ತುಂಟಲ್ಲ. ಇವರು ಹರೀಶ್ ಸತ್ಯನಿಪೇಟೆ. ಹೇಳಿ ಮಾತು. ನಮಸ್ತೆ. ಗೂಡ್ದಲ್ಲ ಇದ್ರೆ ಮಂಡವಿದೇವರ ಗಜಮುಖದವಾಗಿ ಗಣಪತಿ ಸಂಗೀತ ಮಲ್ತದ ಬತ್ತದಾಡು ನಮ್ಮ ಇತ್ತೆ ವೇಷ ಕುಲ್ಲೋಡು ಮುರಂದಲ ಕಣೆ ಮೂಜಿ ವೇಷ ಉಂಡು ಇತ್ತೆ ಮೇಕಪ್ ಕುಲ್ದಿನಿ ಮುರಣ್ಣಿಕ್ಲೆ ಕಂಪ್ಲೀಟ್ ಮೇಕಪ್ ಮಲ್ಪನೆ ತೋಯ್ಪಾದಿದ್ದಾರೆ ಅಂಚಿತ್ತೆ ಇನಿ ಮೇಕಪ್ ಅನ್ಪುನಾಗ ತೋಯ್ಪ ಎಂಚ ಮೇಕಪ್ ಮನ್ಪುನ ಎಂಕಲ ಮೇಕಪ್ ಆಸೆಗಾರನಾಗ್ಲ ಮಾತ್ರ ಮೇಕಪ್ తీಯರೆ ಪೋಯ್ಚಿ ಯಮನ್ ಎಂಕಲ ಅಮಸರ ಮಸರ ರಪ್ಪರಪ್ಪ ಅಂತ ಏರು ಟೆನ್ನಟನ ನಮ್ಮ ಒಂಚೂರು ಲೇಟ್ ಆಂಡು ಮೇಕಪ್ ಮಲ್ತದ ಅಂಡು ಟೋಪನ್ ದೀದ ಅಂಡು ನನ ಡ್ರೆಸ್ ಕಟ್ಟದ ಬೋರ್ಡ್. ವೇಸಾಂಡು ನಿಕ್ಕು ವೇಸಜ್ಜ ನಾನು ವೇಸಜ್ಜ ಇಂತ ಆಟೋ ರೈಸ್ ಆಯರ ಅದು ಹೇಳ್ಬೇಕು ಅವರು. ಇಲ್ಲಿ ಈಶ್ವರ ದೇವರು ಬಂದ ಇದು. ನಾನೊಂಜಿ ವೇಷ ಉಂಟು, ಒಂಜಿ ವೇಷ. ಓ ನಾನು ವೇಷ. ನಾನು ನರೇಂದ್ರ ಧರ್ಮೇಂದ್ರ, ಧರ್ಮೇಂದ್ರನ ಪಾತ್ರ. ಮನೋಜ್ ಕುಮಾರ್ ಲ್ಯಾಲ್. ಫುಲ್ ಫುಲ್ ಊಟನಾ? ಈ ಕಾಲಮಿತಿ. ಇವರು ಒಂದು ಒಳ್ಳೆ ಫೋಟೋಗ್ರಾಫರ್, ಪಿ ಕೆ ಫೋಟೋಗ್ರಫಿ ಅಂತ ಹೇಳಿದ್ರೆ ಇವರೇ. ನೋಡಿ, ನಿಮಗೆ ಫೋಟೋ ನೋಡುವಾಗ ಮುಖ ಕಾಣುದಿಲ್ಲಲ್ಲ, ಅದಕ್ಕೆ ನಾನು ಪರಿಚಯ ಮಾಡುದು. ನೋಡಿ, ಕ್ಯಾಮರಾ ಹಿಡಿದು ಫೋಟೋಗ್ರಾಫರ್ ಎಲ್ಲ ಹಾಗೆ ಸುದ್ದಿ ಮಾಡುದಿಲ್ಲ, ಅವರು ಅವರಷ್ಟಕ್ಕೆ ಬಂದು ಕೂತು ಫೋಟೋ ತೆಗಿತಾ ಇರ್ತಾರೆ. ಏ ಅವನು ಪ್ರವೇಶ ಅನ್ ಮಾರೆ ಎಂಗ್ಲೇಟ್ ಅನ್ ವೇಷ ಮಾರೆ. ಈ ಲೋಕಡ ಪುಟ್ಟಿಂಚ ನರಮಾನಿಗೆ ಸಾವು ಪಡ್ಕೊಂಡು ಕಂಡಿದ್ದ ಮಗ ಸೈಪೇರ್ ಮಗ ಸೈತಿ ಬತ್ತ ನರಮಾನಿಲೆ ತುಂಬೋವೇರೆ ಯಮದೇವರು ಎರುತ್ತ ನಿಂತು ಕುಲೊಂದು ಬರ್ಪೇರು, ಎರುತ್ತ ನಿಂತು ಕುಲೊಂದು ಬರ್ಪೇರು. போது கொதிப்ப எண்ணெய்க்கு பாடிற மக, கொதிப்ப எண்ணெய்க்கு ತಪ್ಪು ಮಾಡ್ತಿದ್ದ ಮಗ ಅಂಚಾಗಿ ಶಿಕ್ಷೆ ಕೊರ್ಪು ಐಕೆ ಬಂತು. ಈ ಲೋಕಡು ಪುನಬಿಟ್ಟು ನಮ್ಮ ಏರಿಯಾಗ್ಲ ಅನ್ಯಾಯ ಮಲ್ಪರ ಬಲ್ಲಿ, ಧರ್ಮಡು ನಡಪಡು ಬಂದು ಬಾಲ ಈ ಇಂಚಿನ ಉಂತುನತ್ತ ಮಗ ದುಂಬು ಪೋಡು ಇದು ದುಂಬ್ಯಾವ ಚೆನ್ನಯ್ಯ ಯಾನ್ ದಾದ ಬನ್ನಿ ನಾನು ದುಂಬಾಡ ಗುಂಡೆ ಉಂಡು. ದುಂಬು ಪೋ ನಡ್ತಲು ಪೋ ಬನ್ನಿ ಮಗ ఒక ಬಲ್ತ ಮಾರಣ್ಣ. ಅಂಚತ್ತಿಯ ಜೀವನದ ಸಾಧನೆ ಮಲ್ಪಡು ಬನ್ನಿ. ಐಕತ್ತ ನಿನ್ನ ವರ್ತಂತ ದೂರದಾಗ ಪನ್ಪುನ ಪಾತ್ರ ದಾನೆ ದಾದೆ. ಬೈರಕ್ಕನ ಮಗೆ ಪೆದ್ದೆ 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 ಬಂದು ಯಾರು ಬನ್ನಿ ಅವು? ದಾದ ಬಂದು ಯಾರು ಬನ್ನಿ? ದಾದ ಬಂದಿಯ ಬೈರಕ್ಕನ ಮಗೆ ಪೆದ್ದಿ ಅಂದ್ ಯಾರು ಬನ್ನಿ? ಪೆದ್ದೆ ಪೆದ್ದುವೆ. ಪೆದ್ದೆ ಮಗ. ಪೆದ್ದುವೆ. ಒಂಡೆ ಹೆಡ್ಡೆ ಹೆಡ್ಡೆ. ದಾಯ ಪನ್ಪೆ ದಾಯೆ. ನಿಕ್ ದಾಲ ಬೇಲೆಜಿ ಮಗ. ತಿನ್ಪುನು ಗೊಪ್ಪುನ್ ಚೆಪ್ಪು ನಾತೇ ನಿನ್ನ ಬೇಲೆ ఒక ದಾದ ಅನ್ಬೋಡು. ಬೆನ್ನೋಡು ಮಗ. ನಮ್ಮ ಬೆನ್ನನ ಬಚ್ಚುದೆ. ನಿಕ್ ತಿನ್ನಗ ಬಚ್ಚು ಜಪ್ಪ. ಅವ ತಮ್ಮ ಜಪ್ಪ ಮುಚ್ಚೀದ. ಬೆನ್ನೋಡು ಮಗ ಒಂಜಿ ಪಾತ್ರೆ ಕೇಳಿದೆನ. ಅದೇ. ದುಡಿ ದುಣ್ಣ ಮಹಾರಾಯ. ದುಡಿ ದೊಣ್ಣೆ ಮಾರಾಯ. ದೊಣ್ಣೆ ನಿಕ್ ನಾಲ್ ಬುಡೋಡು ದುಡಿ ದುಣ್ಣ ಮಹಾರಾಯ. ನಮ್ಮ ಏಪಲ ಸೋಮಾರಿಲ ಅವರ ಬಲ್ಲಿ ಮತ್ತೆ ಅಂಗಾರ ಅವಡ. ಯಾನ್ ದಾದ ಬನ್ನಿ ನೀರು ಸೋಮವಾರ ಅಲ್ಲಿ ಅಣ್ಣ. ಸೋಮವಾರ ಬನ್ನಿ ಅತ್ತ ನಮ್ಮ ಸೋಮಾರಿಲ ಅವರ ಬಲ್ಲಿ ಏಪಲ ಬೆಂದದ ತಿನ್ನೋಡು ನಮ್ಮ. ಓ ಬೆಂದಿರನ ತಿನ್ನೋಡ. ಅಪ್ಪೆ ಕೋಪ ಹಾಕ್ಬಿಡು ಮಗ ಕೋಪ ಹಾಕ್ಬಿಡು. ಪೆಟ್ಟು ಕೊರ್ಪೆ. ಪೆಟ್ಟು ತಿನ್ಬಿಟ್ಟು ಬಳ್ಳಿ. ಕುರುಚೆ ಕುರು.